ಮಾತೆರೆಗ್ಲ ಸೋಮೆರು ಬಂದುಲೆ ಬಿರ್ಸಾದಿಗೆ ಎಂಚ ಒಪ್ಪೋಡು ಪಂಪಿನೇಕ ನಮ್ಮ ತುಳುರಂಜಿ ಎಲ್ಲಿಯ ಕತೆ ಉಂಡು ದುಂಬೊಂಜಿ ಕಾಲೊಂಜಿ ಪೊಂಜೋ ಇತ್ತರಿಗೆ ಆ ಪೊಂಜೋ ಬಾರಿ ಬಡಪತ್ತದ ಇಲ್ಲಡು ಬುಲೆದಿನ ಪೊಂಜೋ ಕಣ್ಣದ ದೃಷ್ಟಿ ಇಜ್ಜಿ ಐತ ಒಟ್ಟುಗು ಮದ್ಮೆ ತಿಂಡಲ ಸಂತಾನ ಬಂಡ ಜೋಕುಲಾತಜಿ ಅಂಚಿತ್ತಿನ ಪುರ್ತುಡು ಆ ಪೊಂಜೋ ಬಾರಿ ದೇವರಿನ ಭಕ್ತಿ ಮಲ್ತರಿಗೆ ಬೋಡ್ತಿನಾಥ ಸುಗಿತ್ತರಿಗೆ ಒಂಜು ದಿನ ದೇವರು ಪ್ರತ್ಯಕ್ಷ ಆದ ಆ ಪೊಂಜೋಡ ದಾದ ಬೋಡು ಒಂದು ಕೇಂದ್ರಿಗೆ ಆ ಪೊರ್ತುಡು ಆ ಪೊಂಜೋ ಬಾರಿ ಬಿಡ್ಸಾದಿಗೆ ಒಂಜಿ ವರ ಕೇಂದ್ರಿ ಯಾನ್ ಎನ್ನ ಪುಲ್ಲಿನ ಬಂಗಾರದ ತಿಪಿಲದ ಬೊಲ್ಪುಡು ತೂಪಿನ ಚಿತ್ತಿನ ಭಾಗ್ಯನ ಎಂಕ ಕೊರ್ಲ ಬಂದ ದೇವರಡ ಕೇಂದ್ರಿಗೆ ಕಣ್ಣದ ದೃಷ್ಟಿ ಬತ್ತರು ಜೋಕುಲಿಜ್ಜಾಂಗಿನ ಸಮಸ್ಯೆ ದೂರಣ ಪುಲ್ಲಿನ ಪುಲ್ಲಿ ಆವಡಂದಾಂಡ ಪಂಡ ಗೋಲಿ ಕಟ್ಟೆ ಆವಡಂದಾಂಡ ಸಂತಾನ ಭಾಗ್ಯ ಬೋಡೆ ಬಡಪತ್ತಡು ಬಂಗಾರದ ತಿಪಿಲೋಡು ಆ ಬೊಲ್ಪು ತೋರ ಸಾಧ್ಯಜಿ ಸಿರಿ ಸಂಪತ್ತುಲ ಬತ್ತಡು ಬಂದಲು ಉಂದು ಬಿಡ್ಸಾದಿಗೆ ಇನಿ ಜನಕುಲು ಆ ಗೋಲಿ ಕೊಟ್ಟೆ ಬಂಡ ಐನು ತಲೆಮಾರ್ದ ಜನಕುಲು ಇತ್ತೇರು ಬಂಡ ಕೆಲವರು ನಂಬಾರು ಅಂಡ್ ಇನಿಕ್ಲ ನಮ್ಮ ತುಳುನಾಡು ಅಲ್ಪ ಐನು ತರ ತೂತಿನ ಚಿತ್ರ ಬಂಡ ಎನ್ಪ ಸ್ವಲ್ಪ ನೂದು ಕಾಲ ಬದುಕು ಚಿತ್ರ ಒಂಜಾತ್ ಜನಕುಲು ನಮ್ಮ ಒಟ್ಟುಗುಲೇರು ಅಂಚಿನ ಅಕಲೇನು ನಿಕಲ ದುಂಬದಿ ಕಡೆ ಪೊಲಬ್ ಬಂತದು ಅಕಲ ಬದುಕದ ಗುಟ್ಟುದಾದ ತಿಂಪಿನ ತೆನಸು ಮನಸ್ಸುದಾದ ಮಲ್ದಿನ ಕೆಲಸದಾದ ಒಂದಿನ ಪೂರಕ್ಕೆ ಏನಂಚಿತ್ತಿನ ನಮ್ಮ ಟಿವಿದ ಲೇಸೆ ನೂದು ಕೈತಲ್ದ ಜವನೇರು ಇನಿ ಅಂಚಿತ್ತಿನ ನೂದು ಕೈತಲ್ದ ಜವನೇರನ್ನ ಒಟ್ಟುಗೆ ಅನ್ಕೂಲ್ದೆ ನಿಕಲೆಗೆ ಪೊಲಬ್ ಮಲ್ಪರಪ್ಪನ ಅಂಚಿತ್ತಿನ ನೂದು ಕೈತಲ್ದ ಜವಂದಿ ಏರ್ ಬಂಡ ಜಾನಕಿ ಜೆ ಕೋಟ್ಯಾರ್ ಹಳೆಂಗಡಿ ಕೈತಲ್ದ ನಾನಿಲ್ ಪನ್ನಂಚಿತ್ತಿನ ಪುಗಾರ್ತದ ಊರು ಪುನಂಚಿತ್ತಿನ ಈ ಜಾನಕಿ ಜೆ ಕೋಟ್ಯಾನ್ ನಿಕಲ ಮಾತೆನ ಪರವಾದ ನಮ್ಮ ಟಿವಿದ ಇಡೀ ಕೂಟದ ಪರವಾದ ಮೋತಿ ದೊಡ್ಡ ಎದ್ಕೊಂಡು ಏತು ಜೋಕುಲ್ದಲ್ಲೇರಿಗೆ ಜೋಕು 10 ಜೋಕುಲು ಏತ ಆಣಿ ಎತ್ಕೊಂಡು ಆನಾಜಿ 4 ಇರ್ರ ಯಜಮಾನ್ರದಾದ ಮತ್ತು ಅಂತೀರಿ ಯಜಮಾನ್ರದಾದ ಮತ್ತು ಅಂತೀರಿ ಇರ್ನ ನಂದ ಉಪ್ಪುನಗ ಹೆಂಚಿನ ಮತ್ತು ಅಂತೀರಿ ಕೆಲಸ ಅಂದೆ ತೀರ್ದೆ ಬೊಕ್ಕ ಜೋಕುಲು ಆನ್ ಜೋಕುಲು ಬೊಂಬಾರಿ ಒರಿ ಬೊಕ್ಕ ಪೊಂಜೋಕುಲು ಸರಿ ದಾದಪುರ ಕೆಲಸ ಮಲ್ತಂತಾರೆ ನೀರ್ನೈತ ಆರೋಗ್ಯದ ಗುಟ್ಟುದಾದ್ರೆ ಅಂದೆ ಆರೋಗ್ಯ ಬೆನ್ನಿ ಲಾಭದಿಂದು ಜೋಕುಲು ಜೋಕುಲು ಶಾಲೆಗೆ ಹೋಗ್ಬೇರು ಫಸ್ಟ್ ಬಂಗ ಅಂತಂದ್ರೆ ನಟ್ಟಿ ಕೀಟ ಬಗ ಇಲ್ಲಡಿ ಎಲ್ಲ ಜೋಕು ಜಂಗೆ ಇರ್ ಮಂಡ್ಯದಲ್ಲ ಪೂಜಾರ ಕಪ್ಪುದ ಮಂಡ್ಯದಲ್ಲ ಕಪ್ಪುದಲ್ಲ ಪಾಡೋರ ಇತ್ತೆಲ್ಲ ಕಪ್ಪು ಕುಜಲ್ ತಾಲೂಜಿ ಕುಜಲ್ದಲ್ಲ ತಾಲ್ದಿಜಿ ಅಂಚನೆ ಕಪ್ಪು ಅಂದೆ ಹೂವು ಎಣ್ಣೆ ಮಾಡೋದು ತಾರದ ಎಣ್ಣೆ ಮಾತ್ರ ಬೇತೆ ಮಾಡೋದು ಇರ್ನ ಕೆಬಿಕ್ ಒಂಚೂರು ತೊಂದರೆ ಆದ ಕೇನು ಜಿ ಸರಿ ಆಟ ಕಣ್ಣದ ದೃಷ್ಟಿ ನಿಕ್ಲ ಅಂಚೆನುಂಡಿಗೆ ಆಟ ಕಣ್ಣದ ದೃಷ್ಟಿ ಮಂಡ ಪರೀಕ್ಷಾ ಸರಿ ಉಂಟು ಸರಿ ಉಂಟು ಇದು ಯಾವ ತೊಂದರೆ ಜಿ ಪ್ರಾಡ್ ಅಂಡಲ ಕಣ್ಣದ ದೃಷ್ಟಿ ಮಂದಾತ ಜಿನಿಕ್ಲ ಪೇಪರ್ ಓದೋರಿಗೆ ಪುರ ಓದೋರಿಗೆ ಆಜಿನ ಕಾಲದ ಇಂಗ್ಲಿಷ್ ಪುರ ಗೊತ್ತಲ್ಲೇ ಇಂಗ್ಲಿಷ್ ಪುರ ABCD ಪುರ ಮನಂತರಿಗೆ ಜೋಕಲೆ ಕಲ್ಪವಂತರಿಗೆ ಪುಲ್ಲೆಲ್ಲೆ ಪುರ ABCD ಪುರ ABCD ಪುರ ಕಲ್ಪವಂತರಿಗೆ ಬರ್ಕೊಂಡಾದಿತ್ತಲ್ಲ ಸರಿ ಬೊಕ್ಕ ಇರ್ನ ದುಂಬುದ ಬದುಕಿ ಎಂಚತ್ತಂದ್ರೆ ಏದು ಗಂಟೆಗೆ ಹಾಕುವಂತಾರ ದಾದಾಪುರ ಕೆಲಸ ಕಾಂಡೆ 5 ಗಂಟೆ ಜೋಕುಲಲ್ಲಿ 4 ಗಂಟೆ ಹೊರವರ ಕೆಲಸ ಹಳೆ ಅಂಗಡಿ ಬರೋದು ಟೈಲರ್ ಅತ್ತ ಪುಲ್ಲಿಗೆ ನನ್ ಗೊತ್ತಾನ ಕಾಂಡೆ ದಂಡಿ ಬೇಗ ಹೋದು ಬೊಕ್ಕ ಎರಡು ಕರ್ಕಂಜಿ ಬೇಯ್ಪವನ ದಪ್ಪು ನಾಲ್ಕು ಬೇಟೆ ಅಕಲು ಅಂಗಡಿ ಬರ್ತಾನೆ ನಾಲ್ಕು ಕೆಲಸ ಆಗ್ತದೆ ಅಂಜ ಅಜ್ಜ ಮತ್ತು ಜೋಕುಲಿ ಪುನಃ ಇತ್ತ ಮತ್ತೆ ಆ ಕಡೆ ಜೋಕುಲಿ
ನಮಸ್ತೆ. ಯಾನು ಕರುಣಾಕರ್ ಜೆ ಪೂಜಾರಿ. ಇತ್ತೆ ನಮ್ಮ ಮುಲ್ತ ನಾನಿಲ್ದ ಜಾನಕಿ ಜೆ ಕೋಟ್ಯನ್ನ ಪ್ರಥಮ ಪುತ್ರಿ. ಬೊಕ್ಕ ಆರು ಪಣ್ಲೆಕ್ಕನೆ ಯಾನು ಸುರೂತ ಆಣ್ ಬಾಲೆ ಈ ಕುಟುಂಬದ ಇತ್ತೆ ಎಂಕಲ್ನ ಅಮ್ಮ ಎಂಕಲ್ನ ಕುಟುಂಬದ ಗುರುಕಾರ್ತಿ ಹಿರಿಯ ವ್ಯಕ್ತಿ ಆರೆ ಎಂಕಲ್ನ ಕುಟುಂಬಡು ಇತ್ತೆ. ಬೊಕ್ಕ ಆರು ಪಣ್ಣಿ ಲೆಕ್ಕನೆ ಅರೆಗೆ 13ನೇ ವರ್ಷೋಡು 13 ವರ್ಷ ಚಿಲ್ಲರಾನಾಗ ಮದ್ಮೆ ಆದ 14ನೇ ವರ್ಷೋಡು ಎಂಕ ಜನ್ಮ ಕೊಡ್ತೀರಿ. ಅಲ್ತರ ಬೊಕ್ಕ ಆ ಎಂಕ ತೆರಿನ ಬೊಕ್ಕದ ವಿಷಯ ಆರನ ಬಗ್ಗೆ ಪನ್ಪಿನಿಂದ ಅಂಡ ಭಾರಿ ಶ್ರಮಜೀವಿ ಯಾರು. ಬೊಕ್ಕ ಒಂಜಿದಮ್ಮ ಶಿಸ್ತುದಾರು ಕಾಂಡ ಬೇಗ ಲಕ್ಕದು ಅರ್ಕಂಜಿ ಬೇಯ್ಪವನು ಅರ್ಕಂಜಿ ಕಾಯವನು ಹತ್ರ ಅರ್ಕಂಜಿ ಮೈಪುನ ಎರ್ಮೆ ಇತ್ತುಂಡು ಪೆತ್ತ ಇತ್ತುಂಡು ಐಕ್ಲಿಗೆ ದೇಖರೇಖ ಮಲ್ಪನ ಪೂರ ವ್ಯವಸ್ಥೆ ಆರು ಮಲ್ತದು. ಅಲ್ತರ ಪಕ್ಕ ಎಂಕುಲು ಪೂರ ಎಲ್ಲೆಲ್ಲಿ ಜೋಕುಲು ಬೇರೆ ಬೇರೆ ಕಿತ್ತ ಎಂಕುಲು ಯಾನು ಬೊಂಬೈ ಫೋನಂಗೆ ಸಾಧಾರಣ ಆಜಿ ಜೋಕುಲು ಇತ್ತೇರಿ. ಅಪ್ಪ ಅಕ್ಲಿಗೆ ಪೂರ ಶಾಲೆ ಪೋರ್ಡ ದುಂಬು ಒಣಸ್ ಮಲ್ಪರೆ ಪೂರ ಗಂಜಿದ ವ್ಯವಸ್ಥೆ ಬೊಕ್ಕ ಅಕ್ಲಿಗೆ ಶಾಲೆದ ಒಂದು ಹೋಮ್ವರ್ಕ್ ಅವು ಪೂರ ಎಂಚಿನ ಬುತ್ತಿ ಕೊನ್ಪಿನ ಅಕ್ಲಿಗೆ ಬುತ್ತಿ ಕೊನ್ಪಿನ ಬೊಕ್ಕ ಅವು ಎಂಕ್ಲಿಗೆ ಕಲ್ಪನಾಗಳಿಗೆ ಆರ ಪಿರ ಬೂರ್ದು ಕಲ್ಪ ಅಂತೀರಿ. ಅಪಗ ಇಂಚ ಡಿಸ್ಟಿಂಕ್ಷನ್ ಗೆತ್ತು ನೋಡು ಫಸ್ಟ್ ಕ್ಲಾಸ್ ಬರೋಡು ಅಂಚಿನ ಪರ ವ್ಯವಸ್ಥೆ ಇತ್ತೀಜಿ ಆಂಡ ಶಾಲೆಡು ಪಾಸ್ ಆವಡು ಅಡೆ ಮುಟ್ಟ ಕಲ್ಪೋಡು ಪನ್ಪಿನ ಎಂಕಲಿಗೆ ಉತ್ತೇಜನ ಕೊರಂತೀರಿ. ಎಂಕಲಿಗೆ ಪೂರ ಕಲ್ಪವನಿಟ್ಟು ಅರ್ಲ ಪಿರೇತಿಜೇರಿ ಕಲ್ಪ ಹೊಂದುತ್ತೀರಿ. ಎಂಕಲಿಗೆ ಬರಪಿನ ಓದುನ ಅವಿನ ಅರೆ ಗೊತ್ತುತ್ತಿನಲ್ಲೇ ಕೂಡ ಎಂಕಲಿಗೆ ಕಲ್ಪ ಹೊಂದುತ್ತೀರಿ. ಬೊಕ್ಕ ನಿಜ ಪನ್ಪಿನಿಂದ ಅಂಡ ಯಾನ್ 4ನೇ ಕ್ಲಾಸ್ ರೂಪನ ಹೆಂಗೆ ಇತ್ತಲ್ಲಿ ನೆನಪುಂಡು ಕೈಪು ಕಡೆನಾಗ ಈ ಕಾಕಾಜಿ ಬರೀಪಿನ ಬೊಂಬೈದಾಗಲಿ ಕಾಕಾಜಿ ಬರೀಪಿನ ಒಕ್ಕಣೆ ಆರಡೆ ಅನ್ ಕಲ್ತೀನಿ ಸುರೂಟು ಆರು ಎಂಕಲಿಗೆ ಎಂಚ ನಮ್ಮೊಂಜಿ ಕಾಕಾಜಿ ಬರೆಯೋಡ್ಡ ಅವಿನ ವಾನಮ್ಮನೆಡು ಬರೆಯೋಡು ಬೊಕ್ಕ ಅವಿನ ಇತಿ ಒಂದು ಕಂಪ್ಲೀಟ್ ಎಂಚ ಮಲ್ಪೋಡು ಪನ್ಪಿನೇನು ನಾನು ಆರಡ ಕಲ್ತೀನಿ. ಬೊಕ್ಕ ಒಕ್ಕಣೆ ಪೂರ ಕಾಕಾಜಿ ಬರೆನ ಎಂಚ ಒಕ್ಕಣೆ ವಾವ ವಾಕ್ಯ ಎಂಚ ಶುರು ಮಲ್ಪೋಡು ಆ ಪೂರ ವಿಷಯನು ಆರು ಕಲ್ಪ ಅಂತೀನಿ. ಬೊಕ್ಕ ಜ್ಞಾನ ಇತ್ತಿನ ಅಪಗ ಇತ್ತ ಒಂಚೂರು ಮದಫಲ ಆತ ಅವನ ಬೈನು ಪ್ರಾಯಡ್ದು ಹತ್ರ ಕೇನುಜಿ ಆಂಡ ಆರು ಕೆಲವು ವಿಷಯ ಅರೆಗೆ ಇತ್ತು ಆರು ಮಲ್ತೋದು ಇತ್ತೀನಿ ಪಂಡ್ರೆ ಅರೆಗೆ ಮಾತಿರ್ಕೊಂಡು ಬಕ್ಕ ಊಪುರ ತಿರುವಂತಾರ ಕಾಡೆ ಲಕ್ಕದ ಎಂಚಿನ ಪುರ ಕೆಲಸ ಮಲ್ತಂತಾರ ಬಂಡಾರ ಕೆಲಸ ಗಂಜಿ ಬೊಕ್ಕ ಬಾರ್ಬೇಕು ಅಂತ ಬಾರ್ಬೇಕು ಅವನು ಕೊಡ್ಬೇಕಲ್ಲ ಇಲ್ಲ ಅಟಿಲ್ದ ಪುರ ಇರೆ ಏನು ಮಾಡ್ತಿದ್ದಿತ್ತು ನಾವು ತೀರ್ತದೆ ಬೊಕ್ಕ ಮಾಮಿ ಅಂತ ಮಾಡ್ಬೇಡಿ ಆಪನೆ ಇತ್ತಿದೆ ಜವಾಬ್ದಾರಿ ಪುರ ಇರೆಗೆತ್ತು ನೋಲ ಅಟಿಲ್ದ ಜವಾಬ್ದಾರಿ ಪುರ ಇರೆಗೆ ಅದೇ ಬೊಕ್ಕ ಈನ ತಿನ್ನುವಂತಾರ ಕಾಡೆ ಲಕ್ಕದ ಈರ ಎಂಚಿನ ತಿನ್ನುವಂತಾರ ಚಾಪರ ಕಾಡೆ ಚಾಪರ ಅಂತಾರ ಗಂಜಿ ತಿನ್ನುವಂತಾರ ಸುರುಟು ಚಾಪರ ರಡು ಜೋಕುಲಂಗ ಚಾಮ ಬರ್ತಿಸಿ ಈ ಐದಕ್ಕ ಮಾತ್ರ ಚಾಪರ ಚಾಮಸ್ತ ದುಂಬುರ ಕಾಂಡೆದ ಬಯ್ಯ ಮಟ್ಟ ಬೆಂಕಿ ಕಂಡೋಡು ಅದನ್ನ ತೋಟ ಗಂಜಿ ಮಧ್ಯಾಹ್ನ ಗಂಜಿ ಕಾಂಡೆ ಒಣಸು ಸರಿ ಅಡ್ಡೆ ಬಿಟ್ಟು ಮಾತ್ರ ಜೋಕುಲಿ ಈ ನಟ್ಟಿದ ಕೆಲಸ ಪ್ರಮಾಣ ಅಂತ ಬಂಡ ನಟ್ಟಿಗೆ ಕಂಡು ಬರ್ತಿಸಿ ಇಲ್ಲಡೆ ಕೆಲಸ ಇಲ್ಲದೆ ಕೆಲಸ ಆಟಿಲ್ ಮಾತಾ ಅವಳ ತಗಲೆ ಆಯ್ತು ಉಲೈದೆ ನಗಲೆ ಬಳಸದ ವಾಡನೆ ಮಲ್ಲ ಕೆಲಸ ತಪ್ಪನ ಕುಳ್ಳೆರ್ದ ಬೊಂಜು ಇಲ್ಲದಗಲೆ ಒಣಸವ ಬೇತೇನೆ ಕೆಲಸ ಉಂಟರು ಮಾಡಲ್ ಮಾಡಿಪಿನ ಅವರ ಮಕ್ಕಂತ ಇತ್ತು ಮಾಡಲ್ ಮಾಡಿ ಇಜಿಲಿ ಕೇಳಿ ಬ್ರೆಂಚ್ ಪಾರ್ದನ ನಿಮಗೆ ಗೊತ್ತಿಲ್ಲ ಪಾರ್ದನ ನಿಮಗೆ ಬಂದಂತರ ಪಾರ್ದನ ಗೊತ್ತಿದೆ ಗೊತ್ತಿದೆ ಬೊಕ್ಕ ಇರ ಕುಲ್ಲೆಲ್ಲೆನ್ ಬರ ತಾಂಕು ನಂಚಿತ್ತಿನ ಕೊಟ್ಟು ಕುಲ್ಲೆಲ್ಲೆನ ಜೋಕುಲ್ನ ಪೆದ್ಮೆದಿದ ಬರ ಕೆಲಸ ಮಾಡ್ತಾರೆ ಅಂದ ಅಕಲೇನ್ ಪೆದ್ದು ನಂಚಿದ ಕೊಡ್ತುಡು ಜೋಕುಲೇನ್ ದೀಪವನ ಅದನ್ನ ನೆನ್ನೆ ಬುಜಿ ನೀರೇ ಮಾಡ್ತಾರೆ ಅದನ್ನ ಮರದ ಕಡೆದು ಕೊರ್ಪಿನ ಪಂಚಿ ಕಡೆದು ಕೊರ್ಪಿನ ಅವರ ಮಾಡ್ತಾರೆ ಪೆದ್ಮೆದಿ ನಕಲೆಗೆ ಬರ ಈರ್ನ ಜೋಕುಲ್ ಮಗಲ್ನ ಕುಲ್ ಪೆದ್ದುನ ಕೊಡ್ತುಡ ಕುಲ್ಲೆಲ್ಲು ಪೆದ್ದುನ ಕೊಡ್ತುಡ ಅಕಲೇನ್ ಪೆದ್ಮೆದಿ ತಾಂಕುನ ಅದನ್ನ ಬೇತೆತ್ತೇರು ಅದಕಲೆ ಪಂಚಿ ಕಡೆ ಬರ ಬಂದಿದ್ದೆ ಫಲದೆ ಮಲ್ಪುನ ಅಪರ ಏರೆ ಬಂದದ್ದು ಫಲದೆ ಜ್ಞಾನ ಮಾತಂತೆ ಪಂಚಿ ಕಡೆ ನಾವು ಅದ ಮುಂಜೆ ಒಂದಿತ್ತು ದುಂಬಿ ಏತ್ ಕೊಡ್ತಾವ ಅಂತೀರಿ ಜಪ್ಪುನಾಗ ಕಾಣೆ ಪುಲಿಗಳು ಲಕ್ಕೊಂತಾರೆ ಜಪ್ಪುನಾಗ ಬೇಗ ಜತ್ತು ಅಂತಿಲ್ಲ 10 ಗಂಟೆ ದುಂಬುಲ ರಾತ್ರಿ ಅಂದ್ರೆ ಇತ್ತೆ ಸೀರಿಯಲ್ ಬರುತ್ತು ಬರ ಇತ್ತೆ ಲಪ್ಪುಜಿ ಇತ್ತೆ ಲಪ್ಪುನಿ ಇತ್ತೆ ಲಗದಾದ ಮಕ್ಕಳ ಸೀರಿಯಲ್ ಬರುತ್ತು ಬಜಾರ ಟಿವಿದ ಸೀರಿಯಲ್ ಬರುತ್ತು ಬಜಾರ
ಧಾರಾವಾಹಿ ಬರೋದು ಮಾತು ತೂಪಿನ ಕಡಿಮೆ ಎಲ್ಲ ಒಂಚೂರು ಒಣಿಗಾರಿಗೆ ಪುಡಿ ಜಿಪ್ಪು ಹೋಗೋದು. ವಾರ್ತೆ ಬರ ಓದುವ ಪೇಪರ್ ಬರ ಓದುವ ಯಾ ಪೇಪರ್ ಯಾವ್ದು ಹೆಂಗ್ ಅರ್ಥಾಗಿನ ಯಾವ ಬಾಡಿ ಗಾಡಿ ಆಜ್ ಸರಿತೆ ಜೋಕಲಿಗೆ ದಾದ ಬಂತಾರೆ ಎಂಚಿನ ತಿನ್ನೋಡು ಆರೈತದ ತೆನಸಲೆ ತಿನ್ನೋಡು ಆರೋಗ್ಯ ಎಡ್ಡೆ ಅವಡಂದ ಎಂಚಿನ ತಿನ್ನೋಡು ಎಂಚಿನ ಉನ್ನೋಡು ಜೋಕಲಿಗ ಏನೇ ತೂಪಿನಗಲಿಗೆ ದಾದ ಬಂತಾರೆ ಜೋಕಲಿಗೆ ಮನಸ್ಸು ಬಕ ಎಂಚಿನ ತಿನ್ನಾರೆ ಚಿತ್ತದ ಜೋಕು ತಿಂದಿನ ತೆನಸೆ ಬೇತಂಡತೆ ಅಂಗಡಿದ ಕಲ್ಪಿನ ಅವರು ತಿಂತಾರೆ ಇತ್ತಬ್ರು ಅಂಗಡಿದ ಕಲ್ಪಿನ ತಿಂಪಿನ ಅಂಗಡಿ ಇದ್ದಾರೆ ಜಂಕುರು ಗೋಧಿದ ದೋಸೆ ಚಪಾತಿ ಅಟಿಲೈಡೆ ಮಲ್ತಂತಾರೆ ಬಕ ಅಡ್ಡೆ ಇಡ್ಲಿ ದೋಸೆ ಏನ್ ನಮ್ಮ ಹಿಂದಾಗ ಜಿಂಬು ಕೋರಿದಾಗ ಜಿಂಬು ಬಾರಿ ಎಡ್ಡೆ ಅಂತ ನನ್ಗೆ ಬಕ ಕಣಪಿನ ಕಡಿಮೆ ಪನ್ನಗ ಈತ ಇರ್ ಕ್ಯಾಂಡರ್ ಮರ್ದು ಕಷಾಯ ಗಿಸ ಅವು ಪೂರ ಮಲ್ತೊಂದುತ್ತೇರಿ ಹೆಂಗೆ ಕಿತ್ತೆಲ್ಲ ನೆನಪುಂಡು ಕುಂಟಲ್ದ ಕೊಡಿದ ಕಷಾಯ ಅಲ್ಪ ತಿಕ್ಕೊಂತರು ಅವು ಏಪಲ ಬೈಯಾಡು ಮಲ್ತ್ಕೊರಂತೀರಿ ಬಕ್ಕ ಪ್ರತಿ 15 ದಿನಕ್ಕೋರ ಎಂಕಲಿಗೆ ಆ ಮರದ ಪೊಡಿ ಈ ಗಿಡಮೂಲಿಗೆದ ಪೊಡಿ ಅಲ್ಪ ತಿಕ್ಕೊಂದುತ್ತುಂಡು ಅವನು ಕಂಪಲ್ಸರಿ ಎಂಕಲಿಗೆ ಕೈಪೆತ್ತಿನೋ ಪರ್ರೆ ಐಕೊಂಚೂರು ಒಂಜಿ ಚಮಚದಾತ ಗಂಗಾಸಾರ ಪಾಡ್ದು ಅವೇನು ಸಮ ಒಂದು ಮಲ್ತು ಮಿಕ್ಸ್ ಮಲ್ತದು ಎಂಕಲಿಗೆ ಪೂರ ಜೋಗುಲೆಲ್ಲ ಕೊಡ್ತೀರಿ 5 ದಾತರ ಎಂಕಲಿಗೆ ಕಫತ ದೋಷ ತೋರ್ತಿಜ್ಜಿ ಬೊಕ್ಕ ಬಂಜಿ ಸಾಪವಂತು ನೈಟ್ ಎಂಕಲ ಆರೋಗ್ಯ ಎಡ್ಡಾವಂತುಂಡು ಆರ್ಲಂಚೆನೆ ತಿನ್ಪಿನ ಇಲ್ಲದನೇ ವಸ್ತು ಬೊಕ್ಕ ಗಂಜಿ ಚಟ್ನಿ ಎಂಚಿನಲ್ಲ ಅವಳು ಎಂಕಲ್ನ ಬಡಪತ್ತದ ಜೀವನೋಡು ಏತು ಮತ್ತು ಕಮ್ಮಿ ಖರ್ಚಿಡು ಎಡ್ಡೆ ಆಹಾರ ಎಂಚ ಮಲ್ಪರ ಸಾಧ್ಯ ಉಂಟು ಆತ ಮಲ್ತು ಕೊರೊಂದುತ್ತೀರಿ ಐಟದ್ರ ಎಂಕಲ್ನ ಆರೋಗ್ಯ ಪೂರ ಎಡ್ಡೆನೇ ಎತ್ತಿಂಡು ಅಫ್ಕೋರ್ಸ್ ನಡುತ ಕಾಲೋಡು ಎಂಕಲಿಗೆ ಮಸ್ತ್ ಬಂಗ ಎತ್ತಿಂಡು ದಾಯ ಬನ್ನಂಗೆ ಅಪಗ ಗೇಣಿದ ಭೂಮಿ ಗೇಣಿದ ಭೂಮಿ ಆಯ್ನೆಟ್ಟಾದ್ರೆ ಆಂಡ ಎಂಕಲ್ನ ಅಯ್ಯೇ ಟೈಲರಿಂಗ್ ಮಲ್ತೊಂದು ತಿನ್ನಟ್ಟಾದ್ರೆ ಎಂಕಲಿಗೆ ಆತ ಬಂಗಾವರೇ ಬಿಡ್ತಿದ್ದೀರಿ ಆಂಡ ಆ ನಡುಟ್ಟು ಎಂಕಲ್ನ ಆ ಜಾಗ ಎಂಕಲಿಗೆ ತೆರೆಯಂದೆ ಅವನು ದನಿಕುಲ್ ನಕುಲು ಬ್ಯಾತೆಕಲಿ ಮಾರ್ದು ಎಂಕಲಿಗೆ ಖಾಲಿ ಮಲ್ಪಡು ಬಂಪಿನ ಒಂಜಿ ನೋಟಿಸ್ ಬೈದಿನ ಅಂಚಿನ ಪೊರ್ತುಡು ಎಂಕಲ ಅಯ್ಯನ ಅಮ್ಮೆ ಇರುತ್ತೀರಪ್ಪಗ ಅರೆಗೆ ಮಂಡೆಗೆ ಒಂಜಿ ಶಾಕ್ ಆದು ಪ್ಯಾರಲಿಸಿಸ್ ಆತನು ಪ್ಯಾರಲಿಸಿಸ್ ಆಗಿ ನಡೆದು ಬೊಕ್ಕ ಅರೇನು ತೂಪಿನ ಮಾತ ಕೆಲಸ ಮೇರೆ ಮಲ್ತೊಂತೀನಿ ಬೊಕ್ಕ ಅರೆಗೆ ಮೇರತ್ತ ಅಂದರೆ ತಮ್ಮಲೆಗೆ ಪನ್ನ ಅರ್ನ ತಮ್ಮಲೆಗೆ ಮೇರೆ ಸೇವೆ ಮಲ್ತಿಜೇರ್ದ ಮೇರೆ ಕಣ್ಣೆದುರುಜೇರ್ದ ಅರೆಗೆ ಅವಂತ ಜಾತು ಮೋಕೆ ಮರ್ಮಾಲ್ಡ ಅವಂದು ಯಾನ್ ತೂತಿನ ಪನ್ನ ಪ್ರತಿ 6 ಜೈದಿನ ಇತ್ತೀರಿ ಪೂರ ಸೇವೆ ಮೇರೆ ಮಲ್ಪೋಡು ಬೊಕ್ಕ ಒಂತ ಎಂಕುಲು ಸೇರೊಂತ ಎಂಕುಲು ಯಾನು ಬೊಕ್ಕ ಎನ್ನ ತಂಗಾಡಿ ಪೂರ ಅಂಚೆ ಇತ್ತುಂಡು ಅಲ್ತಿಡ್ ಬೊಕ್ಕ ಎಂಕಲ್ ಅಯ್ಯಾಗಲ ಒಂತೆ ಪನ್ನಗ ಈ ಶೋಕಾಂಡು ಪನ್ನಗ ಬೆನ್ನಿ ಇಜ್ಜಿಂದಾಂಡು ಎಂಕುಲು ದಾದ ಮಲ್ಪನು ಓಲ್ ಪೋಪಿನಿ ಎಂಕಲ ಇದು ಜೋಕ್ಲೇನು ಪತ್ತು ದಿನೇಂಚೆಗೆ ಎಪ್ಪುನು ಮನ್ಪಿನ ಮತ್ತು ಟೆನ್ಷನ್ ಇತ್ತೇರಿ ಬೊಕ್ಕ ಕ್ರಮೇಣ ಯಾನು ಮೆಟ್ರಿಕ್ ಆಯ್ನಿಡ್ ಬೊಕ್ಕ ಪಂಡೇರಿ ಎಂಕ ಅಯ್ಯೆ ಕಿ ಈ ಇತ್ತ ನನ್ನ ಎಂಕ ನಾನು ಮೆಟ್ರಿಕ್ ಇಡ್ ಬೊಕ್ಕ ಮಾತ ಜೋಕ್ಲೇಲಿ ಯಾರು ಮೆಟ್ರಿಕ್ ಮುಟ್ಟ ಕಲ್ಪಾವೆ 5 ಹೆಚ್ಚ ಕಲ್ಪವನು ಅದು ಏನಾಡ ತಾಕತ್ತಿಜ್ಜಿ ಆರನ ಮೆಗ್ಗೆ ಅನ್ನೋಗಳು ಬೊಂಬಾಡಿತ್ತೇರಿ ಈ ಪರವೂರು ಪೋಪಿನ ಅಂಚಿನ ವ್ಯವಸ್ಥೆ ತೂಲ ಬಂದು ಬೊಕ್ಕ ಆರನ ಮೆಗ್ಗೆ ನನ್ನ ಬೊಂಬೈದ ಸುಂಪುಗೇರಿ ಅದ ಮುಟ್ಟದ ವ್ಯವಸ್ಥೆ ಯಾನು ಪನೊಲಿ ಅಪ್ಪನ ಮೇರೆ ಎಂಚ ಪೂರ ಕೆಲಸ ಮಲ್ದೇರು ವಾನಮ್ಮನೇಡು ಬಂಗ ಬೈದೇರು ಬಂದು ಅಂಡ ಅಲ್ತಿರ್ ಬೊಕ್ಕ ಎಂಕಲಿಗೆ ಒಂತ ಸುಖ ತಿಕ್ಕಿನ ಬಂದಾಗ ಒಕ್ಕಲು ಮಸೂದೆ ಒತ್ತಿನಿಡು ಬೊಕ್ಕ ಎಂಕಲಿಗೆ ಪನ್ನ ನಮ್ಮ ಭೂಮಿಡು ನಮ್ಮ ಬೆಂತಿನ ನಂಗೆ ತಿನ್ಪಿನ ಅಡಿಮಟ್ಟ ತಿಕ್ಕೊಂಡು ಅಲ್ತಿರ್ ಬೊಕ್ಕ ಅಯ್ಯಾಗಲ ಒಂತೆ ನಡುಟು ಭಾರಿ ಸೀಕತ್ತು ಅರೆಗೆ ಪನ್ನಾಗ ಈ ಟೆನ್ಷನ್ ಹತ್ರ ಟೈಲರಿಂಗ್ದ ಬೇರೆಗಳ ಅವರ ಬೋರ ಅವಂತುಜಿ ಕೋರ್ಟು ಕಚೇರಿ ಬಂದಾರ ಆ ತೂತಿನಾರತ್ತು ಅವು ಟೆನ್ಷನ್ ಅರೆಗೆ ಮಸ್ತ್ ಸೀಕ್ ಬರ್ತಿರ್ತೀನಿ ಐಟತ್ರ ಬೊಕ್ಕ ಯಾನು ಬೊಂಬೈ ಹೋದು ಆಂಡ ಬೊಂಬೈ ಪೋನಗಲ ಹೆಂಗೆ ಪಂತೀರಿ ಬೊಂಬೈ ಪೋಯಡ್ಲ ಅವಳು ಕಲ್ಪನ ಸಂಧಿ ತಿಕ್ಕೊಂಡಂಡು ಈ ಕಲ್ಪೋಡು ಬೊಕ್ಕ ದುಂಬು ಬರೋಡು ಬೊಕ್ಕ ಹೆಂಗೆ ಪನಂತೇರಿ ಎಂಚಿನ ಬೊಂಬೈ ಪರವೂರು ಪೋದು ನಿಕುಲು ಎಂಚಿನ ಮಲ್ತಡಲ ಒಂದೊಂಜಿ ಬೇರ ಮಲ್ಪರ ಬಲ್ಲಿ ಪತ್ತ ಗಿತ್ತ ಗೊಬ್ಬನ ಅವು ಅಂಚಿನ ದಾಲ ಮಲ್ಪರ ಬಲ್ಲಿ ನಮ್ಮ ಕಮಾವಡು ನಮ್ಮ ತಿನ್ನೋಡು ಬೊಕ್ಕ ನಮ್ಮ ಕಮಾಯಿಡೆ ನಮ್ಮ ಎಡ್ಡೆ ಆಡ್ಬಿಟ್ಟು ಬುದ್ಧಿ ವಾದ ಪಣವಂತೀನಿ ಮೇರೆ ಅವನ ಎಂಕಲಿಗೆ ಭಾರಿ ಸ್ಟ್ರಿಕ್ಟ್ ಹೆಂಗೆ ಇತ್ತಲ್ಲಿ ನೆನಪುಂಡು 10ನೇ ಕ್ಲಾಸ್ ಉಪ್ಪುನಾಗಲ್ಲ ಹೆಂಗೆ ಮೆಟ್ಪೇಟ್ ಪಾಡ್ದೇರು ಶಾಲೆ ಹಿಡಿದು ಬಂದಾಗ ಮೀನು ಲೇಟ್ ಆಂಡ ಒಂಜಿ ಸತಿ ಹೆಂಗೆ ನೆನಪರ್ಪುಂಡು ಎಂಕಲ್ ಯಾನು ಹೆಜ್ಮಾಡಿ ಶಾಲೆಗೆ ಹೋಗ್ತೀನಿ ಅಲ್ಪೊಡ್ದು ಪಲಿಮಾರ್ಡು ಎಂಕಲ್ನ ಶಾಲೆ ಫುಟ್ಬಾಲ್ ಮ್ಯಾಚ್ ಇದ್ದೀನಿ ನಾನು ತೂವರೆ ಹೋಗ್ತೀನಿ ಪಂತ್ ಜಿಲ್ಲಾಡು ಹೊಲ್ತು ಬಣ್ಣ ನಡತೊಂದೇ ಬರೋಡತ್ತೆ ಅಪ್ಪ ಬನ್ನಾಗ ಮಸ್ತು ಲೇಟ್ ಆಂಡು ಮೇರೆ ಕಾತು ಕುಲ್ದಿನಿ ಪುಣ್ಣಿಟ್ಟು ಕೂದೊಂದು ಮಣೀತಿಯರು ಬತ್ತಿ ಪೆಟ್ಟಿಗೆ ಯಾನ್ ತಿರ್ಗಡ್ಡ ದುಂಬು ಮೇರನ ಕೈಟ್ ಈತುದ ಪುಣ್ ಕೇಳ್ದು ಆಡಾರು ರಪ ಸಾಂಬಿಡ್ತಾರೆ ಹಿಂಗೆ ಪೆಟ್ಟು ತೋ ಅಂಚೆ ಹೆಂಗಲೆ ಆತ ಶಿಸ್ತಿಡು ತೂತಿನಾರು ಮಾತ ಜೋಕುಲೆ ಒಕ್ಕ ಪುಂಜೋಕುಲೆ ಅಂಚೆನೆ ಪೂರ ವ್ಯವಸ್ಥೆ ಅರ್ನ ದೃಷ್ಟಿಕೋನೋಡು ಊಲ ತಪ್ಪುನ್ ತೋಜಿಂದ ಅವೇನು ತಪ್ಪು ಮಲ್ಪರೆ ಬಿಡೋಂತೀರಿ ಐಗೆ ತಿದ್ದೊಂತೀರಿ
ಏನಿಗೆ ಏತನೇ ವರ್ಷದ ಮದ್ವೆ ನೀ 13 ವರ್ಷದ 4 ತಿಂಗಳು ಎಂಕ್ ಮದ್ವೆ ಅಪ್ಪಗನೆ ಮದ್ವೆ ಆಯ್ತು ಅದೇ ಅಪ್ಪಗನೆ ಮದ್ವೆ ಆಯ್ತು ರಾತ್ ಬೇಗ ಅದು ಸಾಲ ರಜೆಟ್ ಮದ್ವೆ ಆದಿನ ಕ್ಲಾಸ್ ಕರ್ತದೆ ಪನೆಟ್ ನೀರು ಹೋಯ್ತಾರಿಗೆ ಅಂದೆ ಪನೆಟ್ ನೀರು ಹೋಯ್ತು ಅಂತಾರಿಗೆ ಅಂದೆ ಅದೇ ಅವು ಎಲ್ಲಿ ಪನೆ ಅವು ತಾರೆಗ್ ತೋಟ ನೀರು ಉಡ್ಬೋದು ಕಂಡೋರ ಕಡೆ ಮನೆ ಒಂದಂಟೆ ಪುರ್ಸೊತ್ತು ಮತ್ತೊಂತಾರೆ ದೇವರ ಆರೋಗ್ಯ ಕೊಡಲಾತ ಆರೋಗ್ಯ ಇರ್ತದೆ ನನ್ನೆಲ್ಲ ಆರೋಗ್ಯ ಇಟ್ಟನೆ ಈಗ ಸಂಕಟ ಮಗ ಇತ್ತು ಏನೇ ಪುಲ್ಲೆ ಮರ್ದು ಪ್ರಪಾರ ಅಂತಾರ ಕಸಾಯ ಮರ್ತು ಅಂತಾರ ಮರ್ದು ಪ್ರಪಾರ ಅಂತಾರ ಕೊಡಿ ಮರ್ತಿಲೇನೆ ಪುಲ್ಲೆ ಮರ್ತಿಲೆ ನಿಜ ಕಸಾಯ ಪ್ರಪಾರ ಅಂತಿದ್ದಾರೆ ನಾಲಾಜಿ ಸರಿ ಸರಿ ಅಮ್ಮ ನಮಸ್ಕಾರ. ನಾನು ಈ ಇಲ್ಲದ ಜಾನಕಿ ಕೋಟೆಯ ನೆರನ ಅಕೇರಿದಮ್ಮಗೆ ಎನ್ನ ಅಮ್ಮನ ಬಗ್ಗೆ ಬಂದಾಗ ಆರು 6ನೇ ಕ್ಲಾಸ್ ಕಲ್ತದಾಯಿ ಕೂಡಲೇ ಅರೆಗೆ ಆ ಎಲ್ಲಿಯ ಪ್ರಾಯಡು 13 ವರ್ಷದ ಪ್ರಾಯಡು ಮದ್ಮ್ಯಾದು ಪೋಯರು ಏಪಲ ಪನ್ಪೇರಾರು ಮದ್ಮ್ಯಾಜ್ ಪೋಯಿನ ಹಿಡ್ದಿಂಚೆ ಎಂಕ್ ಒಂಜಿಗಲ್ಗೆ ಪುರ್ಸೊತ್ತುಜ್ಜಿ ಮಾಡೋದು ಅಂದು ಎಂಕಲ ಒಂದು ಪೂರ ಕನ್ನಡ ತೂತಿನಾಣಿ ಯಾನು ಎಲ್ಲಿ ಪುನಗ ಆರು ಆ ಕಂಡೋಗು ದೂರದ ಕಂಡೋಗು ತುದೆ ಬರಿಡ್ದು ಕೇದು ತುಂಬುನ ಬಕ್ಕ ಪಾನೆಟ್ಟು ನೀರು ವೇಪುನ ಬಕ್ಕ ಒಂದು ದಬ್ಬೆ ಕಟ್ಟದು ದಬ್ಬೆಗೆ ಬಲ್ಲು ಕಟ್ಟದು ಐಟು ನೀರು ತೇಪುನ ಪೂರ ಕೆಲಸ ಎಂಕಲ್ನ ಅಯ್ಯನೊಟ್ಟಿಗೂ ಬೆರಿಸಾಯದ ಬಾರಿ ಎಡ್ಡೆಡ್ ಮಲ್ತೊಂತೀರಿ ಎಂಕಲ್ನ ಅಯ್ಯೇ ಕಾಂಡೆ ಅಂಗಡಿ ಪೋಯಿರಂದಂಡ ಬನ್ನಗ ರಾತ್ರಿ ಅವಂತಂದು ಆ ಪಡ್ತರು ಇಲ್ಲದ ಪೂರ ಜವಾಬ್ದಾರಿನ 6 ವಯಸ್ಸೊಂದು ಎಡ್ಡೆ ರೀತಿಡು ಮಲ್ತೊಂತೀರಿ ಬೆನ್ನಿದ ಬೆಲ್ಲದಪ್ಪಗ ಕಂಡ ನಿಲಿಕೆ ಜನ ಬತ್ತಿರಡಲ್ಲ ಅಕಲಿಗೆ ಉನ್ಪಿನ ತಿಂಪಿನ ಪೊರ್ತು ಬರ್ತಗೂ ಬಾರಿ ಪೊರ್ಲುಡು ಮಲ್ತೊಂತೀರಿ ಅಂಚನೆ ನಡೆದರ ಹತ್ರ ಎಂಕಲ್ನ ಇಲ್ಲಾಗ ಬೇಲೆ ವೆರಪ್ನೆಲ್ಲ ಬಾರಿ ಒಂಜಿ ಖುಷಿ ಅತ್ತ ಒಂದೇ ಇನಿ ಯಾನೊಂಜಿ ಕಲಾ ಶಿಕ್ಷಕ ಆವಡ್ದಂಡಲ ಇಕ್ ಆರೇ ಪ್ರೇರಣೆ ನೆನಪ ನೋಡಿ ದೇಪನ್ನಾಗ ಇಲ್ಲಿಪ್ಪನಾಗ ಯಾನು ಇಂಜಿನೊಂಜಿ ಚಿತ್ರ ಬುಡುಪಾಯ ಅಂದಂಡ ಅವು ಅಂಚತ್ತಂಬೆ ಅವು ಮುಂಚೆ ಮಲ್ಪಡ್ಬಾರ್ದು ಆರೆಂಕ್ ಆ ಚಿತ್ರನ ಬುಡುಪಾದ ತಚ್ಕೊಂತೀರಿ ಅಂಚನೆ ನಡೆದ ಹತ್ರ ಇನಿ ಯಾನೊಂಜಿ ಈ ಒಂಜಿ ಸ್ಥಾನಕ್ಕೆ ಬೈದಂದು ಪಂಡ್ರೆ ಇಂಕೊಂಜಿ ಮಸ್ತ್ ಹೆಮ್ಮೆ ಅವನುಂಡು ಬೊಕ್ಕೊಂಜಿ ಯಾರನ್ನ ಮಲ್ಲ ಗುಣ ಪನ್ನಾಗ ಏರು ಇಲ್ಲ ಬಾಕಿಲಿಗೆ ಬತ್ತಿರನಲ್ಲ ಉಂಡೆರ ತಿಂಡೆರ ಅವು ಕುರ್ಜಿಂದಂಡ ಇಡೀ ದಿನ ಅವೇನೇ ಬಂದ್ಬೇರ ಅವ್ನು ಒಣದು ದಾಲ ತಿನ್ನಂದೇ ಪೋಯಿರತ್ತ ಒಣದು ಅಂಚೆ ಆ ಒಂಜಿ ಗುಣ ಎಂಕಲಿಗೆ ಮಾತಿರಗ್ಲ ಅರೆಡ್ದ ಹತ್ರ ಬೈದನೊಂದು ಪಂಡ್ರೆ ಇಂಕ್ ಹೆಮ್ಮೆ ಅವನುಂಡು